ಏಪ ಓವು ರೀತಿ ಒಲ್ಪ ಓವು ಹೋರಾಟಡು ಇತ ಬೆಲ್ಮನ್ನದ ಹೋರಾಟ ದಾಯಿಗೆ ಯಶಸ್ಸಾನಂದು ಬಂಡ ಒಂಜೇ ಕಾರಣ ಒಲ್ಪ ಜನಕುಲು ಸಮಾನ ಮನಸ್ಕೇರಾದ ಒಂಜೇ ಉದ್ದೇಶಗೂ ಸ್ವಾರ್ಥದ ಅಂತ ಸಮಾಜಗಾದ ಎಡ್ಡೆ ಒಂಜಿ ಉದ್ದೇಶಗೂ ಮಾತೇರೆ ಐಕ್ಯಮತ್ಯೋಡು ಹೋರಾಟ ಮಲ್ಪೇರ ಅಲ್ಪ ದೇವರನ ಅನುಗ್ರಹ ಉಪ್ಪಣಿಗೆ ಐಕೋಸ್ಕರ ಎಂಕ್ಲೆ ಪೂರ ಜಾತಿದ ಪೂರ ಧರ್ಮದ ದೇವರನಗಲ್ನೆಲ್ಲ ಸಂಪೂರ್ಣ ಎಂಕ್ಲೆಗೆ ಆಶೀರ್ವಾದ ಉಂಡು ಪನ್ಪಿನ ಉದ್ದೇಶೋಡು ಬೊಕ್ಕ ಪೂರ ರಾಜಕೀಯ ಪಕ್ಷದ ಗುಲ್ಲ ಎಂಗುಲು ಪ್ರತಿ ಒಂಜಿ ಪಕ್ಷದ ಗುಲ್ಲ ನಮಗೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಪ್ರತಿ ಒಂಜಿ ಪಕ್ಷದಲ್ಲ ಈತ ಕಾಪುದ ಹಾಲಿ ಶಾಸಕರು ಉಪ್ಪಡು ಮಾಜಿ ಶಾಸಕರು ಉಪ್ಪಡು ಮಾಜಿ ಸಚಿವರು ಅಗಲ್ ಪೂರ ಅಗಲಗಲ್ಲ ಮಟ್ಟಡು ನಮಕ್ ಸರ್ಕಾರಗೂ ಒತ್ತಡ ಪಾರೊಂದುಲ್ಲೇರು ಎಂಕಲ್ನ ಮೂಲ ಉದ್ದೇಶದ ಅದೇ ಕಾರ್ಕಲರ್ದು ಪಡುಬಿದ್ರಿಡು ಒಲ್ಪಲ ಟೋಲ ಅವರ ಬಲ್ಲಿ ಪನ್ಪಿನ ಉದ್ದೇಶಗೂ ಅಗುಲ್ಲ ಅಗಲಗಲ್ಲ ಮಟ್ಟಡು ಹೋರಾಟ ಮಲ್ತೊಂದುಲ್ಲೇರು ಅಗಲು ಪ್ರೆಷರ್ ಪಾಡೊಂದುಲ್ಲೇರು ನಮಕ್ ಜನಾಂದೋಲನ ಬೋಡು ರಾಜಕೀಯ ಪ್ರೆಷರ್ಲ ಬೋಡು ಜಾತಿ ಸಂಘಟನೆದ ಪ್ರೆಷರ್ಲ ಬೋಡು ಬಸ್ಸು ಕಾರು ಟ್ಯಾಕ್ಸಿ ಪೂರ ಚಾಲಕ ಮಾಲಕ ಲಾರಿ ಚಾಲಕ ಕ್ರಷರ್ ಉದ್ಯಮ ಗಣಿಗಾರಿಕೆ ಉದ್ಯಮ ಕೈಗಾರಿಕೆ ಪ್ರತಿ ಒಂಜಿ ಜನಕ್ಕುಲ್ಲ ಅಗಲಗಲ್ಲ ಮಟ್ಟಿಡು ಸರ್ಕಾರಕ್ಕೆ ಒತ್ತಡ ಪಾಡೊಂದುಲ್ಲೇರು ಅಗಲಗಲ್ಲ ಮಟ್ಟಿಡು ನಂಗೆ ಬೆಂಬಲ ಕೊರೊಂದುಲ್ಲೇರು ಹಲೋ ನಮಸ್ಕಾರ ನಮಸ್ಕಾರ ಏರಣ್ಣ ಯಾನ ರಮಣ ಶೆಟ್ಟಿ ಒಂಜಿ ಪಡುಬಿದ್ರಿ ನಂದಿಕೋಡು ಪಾತಿರ್ಲಣ್ಣ ಸರ್ ನಿಕಲ್ ಒಂಜಿ ವೇದಿಕೆ ಈ ಕಾರ್ಯಕ್ರಮ ಬರೋದೊಂದು ಬಾರಿ ಖುಷಿ ಆಪುಂಡು ಎಂಗಲ ವೇದಿಕೆ ಮೂಜ್ ಜನ ಗಣ್ಯ ವ್ಯಕ್ತಿ ಎಂಗಲ ಕುಲ್ದೇರು ಎಂಕ್ ತೂಂದುಲ್ಲ ಸರ್ ಈ ಪಡುಬಿದ್ರಿ ನಂದಿಕೂರು ಕಾರ್ಕಳ ಹೈವೇ ಒಂದು ಪನ್ಪೆರತೆ ಒಂದು ಆಕ್ಚುಲಿ ಸುರುಕು PWD ರೋಡ್ ಆದಿತ್ತು ಮೊಕಲ ಸ್ಟೇಟ್ ಹೈವೇ ಮೊಕಲ್ ಕುದರ್ದಿತ್ತೀನಿ ಆಕ್ಚುಲಿ ಅವು ಸ್ಟೇಟ್ ಹೈವೇ ಪನ್ಪಿಡಿರ್ತದೆ ಬೆಟರ್ ಬಂದಾಗ ಐಕ್ ಒಂಜಿ ಲಿಂಕ್ ರೋಡ್ ಪನ್ಪೆರೆ ದಯ ಬಂದಾಗ ಮಂಗಳೂರು ಕುಂದಾಪುರ ಹೋಗಿ ಒಂಜಿ ಆಲ್ರೆಡಿ ನಮ್ಮ ಎಕ್ಸಿಸ್ಟೆಡ್ ಒಂಜಿ ನ್ಯಾಷನಲ್ ಹೈವೇ ಇತ್ತು ಇತ್ತ ಒಂಜಿ ಕುಲಶೇಖರ ಮೂಡುಬಿದ್ರಿ ಐಕ್ ಕೊಲ್ಲಾಪುರ ಬಂದ ಕುಡಂಜಿ ರೋಡ್ ಅವನು NH ಈ ಒಂದು ಇನ್ ಬಿಟ್ವೀನ್ ದ ಗ್ಯಾಪ್ ಇನ್ನು ಬಂದ 27 ಕಿಲೋಮೀಟರ್ ಸರ್ ನೆಟ್ ವಾ ಪ್ರೊವಿಷನ್ ಅಂಡರ್ಲ ಒಂದು ಟೋಲ್ ಪಾಠ ಬರ್ಪೋಜಿ ಖಂಡಿತ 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 ಸೆಕೆಂಡ್ ಸರ್ ಈ ಸರ್ಕಾರದ ವಾದ ಏನ ಬಂದಾಗ ADB ಬ್ಯಾಂಕ್ ಎಂಕ್ಲು 80 ಲಕ್ಷ ರೂಪಾಯಿ 80 ಕೋಟಿ ರೂಪಾಯಿ ಮಕ್ಕಳು ಸಾಲ ಕಂಡ ಬಂದೆ ಅದು ಸಾಲ ಕಣ್ಣಾಗ ಏರೆಗಳ ಜನಕುಲಿಗೆ ಅಕ್ನಾಲಜ್ಮೆಂಟ್ ಮಾಡ್ತೀವಿ ಇತ್ತ 10 ವರ್ಷದ ಪಕ್ಕ ಬಂದ್ಪೇರೆ ಎಂಕ್ಲು 80 ಕೋಟಿ ಸಾಲ ಕಾಣದ ಎಂಕ್ಲು ರೋಡ್ ಡೆವಲಪ್ಮೆಂಟ್ ಮಾಡ್ದಿನ ದುಡ್ಡು ಪೇರೆ ಕೊಡ್ರಂಡ ಐಕೆ ಎಂಕ್ಲು ಟೋಲ್ ಪಾಡೊಂದಿಲ್ಲ ಬಂದ್ಪಿನ ಅದನ್ನ ವಾದ ಅಂಚಂಡ ನಾನು ಮಿಟ್ಟಿಗೂ ಎಂಚಿನಾಲ ಯೋಜನೆ ಕನಪುನ ಜನಕುಲೆ ಕೊಂಚ ಮಕ್ಕಳು ಅಫಿಡೇವಿಟ್ ಮಂತ್ ಕೊರಡವು ಎಂಚ ಬಂದ ಎಂಕುಲು ಸಾಲ ಕಣೊಂದಿಲ್ಲ ಕಡಲ ಕಲ್ಲ ಪಾಡುವ ಇದನ್ನ ಒಂಜಿ ಮೋರಿ ಕಟ್ಟುವ ನಾನು ಅವು ಕಟ್ಟುವ ಬಂದಾಗ ಮಕ್ಕಳು ಸಾಲ ಕನ್ಪೆಟ್ಟ ಎಂಕುಲು ಸುಲಿಗೆ ಕೇರ್ನ ಬೆಟರ್ ಹೆಂಗ್ ಆಕ್ಚುಲಿ ಎನ್ನಲೆ ಕೊಡು ಖಂಡಿತ ಖಂಡಿತ ಮಕ್ಕಳು ಸಾಲ ಕಣತೀರಿ ಬಂದು ಈತ ಐಕ್ ಎಂಕುಲು ಎಂಕಲ್ ಎಕ್ನಾಲಜಿ ಮಲ್ತಡೆ ಎಂಕುಲು ಪಂತುವ ಅದ ಎಂಕುಲು ಸಾಲ ಕನೋಡ್ಚಿ ಸ್ವಾಮಿ ಎಂಕುಲು ಟೋಲ್ ಬುಡ್ಚಿ ಸಾಲ ಬುಡ್ಚಿ ಎಂಕುಲು ಇಂಚಲ ಪೋಪ ಪಂತೋಲಿತ್ತು ಖಂಡಿತ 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 ಇದು ಹೆಂಗ್ ಜನಕುಲೆಗಳು 50 ಲಕ್ಷ ಸಾಲ ಪೂಳು ಅದೇ ಗೌರ್ಮೆಂಟ್ ಕಟ್ಟುಂಡೆ ಇಚ್ಚತೆ ಜನಕುಲು ಸಾಲ ಮಲ್ದಿನ ಏರೆಲ್ಲ ಮೂಲ ನಂಡ ಅಪ್ಪಡೆ ಅವೇ ಪ್ರಶ್ನೆ ಅಂಚ ಬಂದ್ಬಿಡ ಓಮಲ್ ಬರ್ಲಜ್ಜಿ ಸಾಲ ಸರ್ಕಾರ ಬಜೆಟ್ ದೀಪಿಂದ ಹೇಗೆ ಮಲ್ಲಿ ಬಜೆಟ್ ಮಲ್ಪುಂದ ಹೇಗೆ ಖಂಡಿತ ಟ್ಯಾಕ್ಸ್ ದೆತೊಂದು ಹೇಗೆ ಸರ್ಕಾರ ಉತ್ಪತ್ತಿ ಇತ್ತಿನಟ್ರತೆ ಬಜೆಟ್ ಮೆನ್ಷನ್ ಮಲ್ಪುನು ಸಾಲ ಕಂಡೆ ಬಂದು ಇತ್ತಾಗಲ್ಲ ಒಂಜೆ ವಾದ ಎಂಕುಲು ಸಾಲ ಕಣದ ಕೆಶಿಪ್ಗೆ ಎಂಗ್ಲೋ ಒಂಜಿ ಬೋರ್ಡ್ ಮಲ್ತದ್ದು ವರ್ಲ್ಡ್ ಬ್ಯಾಂಕ್ ಆಕ್ಚುಲಿ ಮೊಗಲಿಗೆ ಮಸ್ತ್ ಒಂದು ತಿಕ್ಕೋನು ಏನು ADB ಏಷ್ಯನ್ ಡೆವಲಪ್ಮೆಂಟ್ ಬ್ಯಾಂಕ್ ವರ್ಲ್ಡ್ ಬ್ಯಾಂಕ್ ಇದ್ದು ಮೊಗಲಿಗೆ ಮಸ್ತ್ ಫಂಡ್ ಬರೋದೊಂದು ಆಂಡಲ ಮಕ್ಕಳು ಎಂಗ್ಲು ಸಾಲ ಕಣದ ಬಂತು ಚಲೋ ಓಕೆ ಎಂಗ್ಲು ಉನ್ಮಲ್ ಪೂಜ ಇತ್ತ ಮಕ್ಕಳು ಸಾಲ ಕಣದ ಬಂದ ಎಂಗ್ಲು ಟೋಲ್ ಕಟ್ಟೋಡು ಬಂದ್ಬಿಟ್ಟು ಒಂಜೆ ವಾದ ಬೊಕ್ಕದಾಲ ವಾದ ಜಗಳ ಜನಕಲ ಕಾಸಿನ ಮಲ್ಪುಂಡ ಮುಗುಲ್ದ ರಸ್ತೆ ಮಲ್ತಂದು ಸರ್ಕಾರ ಎಂಕುಲ್ ಕಟ್ಟಿನ ಲಾಸ್ಟ್ 10 years ರಾಯಲ್ಟಿ ಪಕ್ಕ GST ಎಂಕಲ್ ಇದ್ರ ಪ್ರೆಸೆಂಟೇಷನ್ ಮಲ್ಪಡು ಎಂಕುಲ್ ಟೋಪ ಎಂಕುಲ್ ಏತ್ ಕಟ್ಟದ ಎಂಕುಲ ಪೂರಾ ಟೋಟಲ್ ಸೆಸ್ ಏತ್ ಕಟ್ಟದ ಎಂಕುಲು ಮನೆ ತೆರಿಗೆ ಇಂಚುರಲ್ಲಿ ಪ್ರಾಪರ್ಟಿ ಟ್ಯಾಕ್ಸ್ ಸ್ಟಾಂಪ್ ಡ್ಯೂಟಿ ಅಂಜನ ಒಂದು ಬರೋ ಒಡೆ ಹೋಗ್ನು ಯಾನೊಂದು RTI ಕಾರ್ಯಕರ್ತ ಪಾತ್ರ ಉಂದಿಲ್ಲ ಯಾಕೆ ಎಂಕುಲೆಲ್ಲ ಕ್ವಶನ್ ಮಲ್ತಂದು ಐಪೋತು ಮಕ್ಕಳು ಬರೋ ಸಾಧ್ಯ ಉಂಡ ಒಂದು ಸಾಧ್ಯತೆ ಇಲ್ಲ ಈಜು ಮಕ್ಕಳಿಗೆ ಜನಕುಲು ಒಟ್ಟಾರೆಗೆ ಒಂಜಿ ಮ್ಯಾನಿಪುಲೇಟ್ ಮಲ್ಪರೆ ಇಂಚ ನಾನ್ ಸೆನ್ಸ್ ಪುರ ಇಂಚ ಪುರ ಕಾರ್ಯಕ್ರಮ ಮಲ್ಪರೆ ಏರ್ಲ ಮಲ್ತಂಡ ಒವೇ ಸರ್ಕಾರ ಅದಪ್ಪು ಏರ್ಲ ಅಕ್ಸೆಪ್ಟ್ ಮಲ್ಪಿದ್ದೀರಿ ಸರ್ ಖಂಡಿತ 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 ಸರ್ ಜನಕುಲು ಇನಿಗೆ ಎಜುಕೇಟೆಡ್ ಸರ್ ಜನಕುಲಿಗೆ ಪೂರ ಗೊತ್ತಾಪನ್ ಸರ್ ಜನಕುಲು ಏನ ಕಟ್ಟೊಂದಿಲ್ಲ ಒಂಜಿ ಪೆಟ್ರೋಲ್ ಡೀಸೆಲ್ ಬಾಡ್ನಾಗ ಸರ್ ಒಂಜಿ 100 ರೂಪಾಯಿ 36 ರೂಪಾಯಿ ಸೆಂಟ್ರಲ್ ಪಕ್ಕ ಸ್ಟೇಟ್ಗೆ ಹೋಗ್ಬೋದು ಇಮ್ಯಾಜಿನ್ ಹೋಗಿ ಏರ್ಲ ಬಿಲ್ಗೆ ಎತ್ತನೋ ಖಂಡಿತ ಐಟಿ ಏತ್ ಸೆಸ್ ಓವೋ ಪ್ರೊವಿಷನ್ ಬೋರ್ಡ್ ಬಂದ ಐಟಿ ಮೆನ್ಷನ್ ಉಂಡೆ ಆಲ್ರೆಡಿ beggar cells open here believe it or not beggar cells one open beggar hosting malpodable every year madina walla super ಒಂದು ಓವಲ ಮಲ್ಪುಜರಿ ಇನ್ನು beggar cells ಮಂಗಳೂರು ಮಾರಕ ಬಡಿ ಎತ್ತ ಕೋಟಿ ಕಟ್ಟಲ ಕಾಸು ಉಂಟು ಓಕೆ ಒಂದು ಯಾನು ಈ ಟೈಮ್ ದಯಪತ್ರ ಜನಕುಲಿಗೆ ಪಾಪ ಈ ಸಂದರ್ಭ ಈರ್ನ ವೇದಿಕೆ ಒಂಜಿ ಮೆಸೇಜ್ ಬೋರ್ಡು ಜನಾಕ್ರೋಶ ಬರೋಡು ಒಂಜಿ ಈತು ಜನ ಬರೋಡು ಅಕುಲ್ ಕ್ವಶನ್ ಮಲ್ಪಡೋದು ಖಂಡಿತ
ಈ ವೈಬ್ರೇಷನ್ ಅವಳು ಬೆಂಗಳೂರು ವಿಧಾನಸಭೆ ಪಕ್ಕ ಜಿಲ್ಲಾಧಿಕಾರಿ ಎಂಕಲ ಮುಂದೆ ಕಂಡಿ ಬಾಕಿಲು ವೈಬ್ರೇಟ್ ಅವಡು ಬಂದ ಜನಕಲ್ ಕಲಕಲ್ಲಿ ಮಲ್ತೊಂದುಲ್ಲ ಧನ್ಯವಾದ ಎಂಕಲ ಸಂಘಟಕರು ಮಾಮಲ್ಲ ನಮಸ್ಕಾರ ಥ್ಯಾಂಕ್ ಯು ಸೊಲ್ಮೇಲು ಇತ ಗಟ್ಟಿ ಏನೊಂಜಿ ಹೋರಾಟ ಆನಂದನ್ನ ಖಂಡಿತ ಬದಲ ಉವೇ ಸರಕಾರ ಅಂಡಲ್ಲ ಬಗ್ಗೋಡೆ ಕೇನೋಡೆ అంటే ಕೆಲವು ಸರಿ ಏನಾಪುಂಡ ಈ ಬ್ರಿಟಿಷರ್ ನಂಜಿಂದುಂಡು ಒಡೆದಾಳುವ ನೀತಿ ಸಂಘಟನೆ ಉಲೈಡೆ ಪುಡಾಪು ನಂಚಿತ್ತನ ಹೋರಾಟ ಪುಡಾಪು ನಂಚಿತ್ತನ ಪ್ರಯತ್ನ ಬೇತೆ ಬೇತೆ ರೀತಿ ಡಾಪುಂಡು ಉಂದು ಆವಂದಿಲಕ ಹಿರಿಯ ಹೋರಾಟಗಾರರಾದ ಇರ್ನ ವಿಚಾರ ಸುಮಾರು ಎಂಕಲೊಂಜಿ 17 ವರ್ಷ ಹೆಚ್ಚಿನ ಅಂಶ ಒಂಜಿ ಕಾರಿಡಾರ್ ಯೋಜನೆ ಪಡೆದು ಒಂಜಿ ಎಂಕಲ್ನ ಬೆಳ್ಮಣ್ಣದ ಏರಿಯೋಡು ಸಾಧಾರಣ 1200 ಎಕರೆನು ಸರ್ಕಾರ ನೋಟಿಫೈ ಮಲ್ತದು ಆ ಟೈಮ್ ಎಂಕಲೊಂಜಿ ಸಮಾನ ಮನಸ್ಕೇರು ಪೂರ ಸೇರ್ದು ಬೆಳ್ಮಂಡ್ ಒಂಜಿ ಮೀಟಿಂಗ್ ಲೆತ್ತ ಸುಹಾಸ್ ಹೆಗ್ಡೆ ನೇತೃತ್ವಡು ಲೆಕ್ಕ ದಾದ ಮಲ್ಪುನು ಪಣದು ಎಂಕುಲಂತ ಮಾತ ತೆರಿನಗ ಐಕ್ ಜನ ಆಕ್ರೋಶ ಬತ್ತನಾಣ ಅವಿನ ಮುಂತವರ ಸಾಧ್ಯ ಉಂಡು ಬೇತ ವಾನ ಮುನಿಡ್ಲ ನಿಕಲೆಕ್ ಮುಂತವರ ಸಾಧ್ಯತೆ ಇಜ್ಜಿ ಪಂಪಿನ ವಿಚಾರ ಎಂಕುಲು ತೆರಿಯುಂಟ ಸೊ ಎಂಕುಲು ಆ ಏರಿಯಾದ ಜನಕ್ಲಿನ ಪೂರವರ ಸಭೆಲ್ ಎತ್ತದು ಈ ವಿರುದ್ಧ ನಿಕಲೆಗೆಂಚ ಮನಸ್ಸುಂಡ ಜಾಗನ ಪಿರ ಗವರ್ಮೆಂಟ್ ಬಿಟ್ರೆ ಮನಸ್ಸುಂಡ ದಾದನಿಗೆ ಅನ್ನಕ ಏರೆಗ್ಲ ಪಂಡಿರಿ ಇಜ್ಜ ಖಂಡಿತ ಎಂಕುಲು ಬಿಟ್ರೆ ತಯಾರಿಜ್ಜ ಎಂಕುಲು ವೈಕಲ ತಯಾರಾದುಲ್ಲ ವಾ ಹೋರಾಟಗಳು ಎಂಕುಲು ನಿಕಲೊಟ್ಟು ಉಲ್ಲ ಪಂಪಿನ ಎಂಗಲೆ ಭರವಸೆ ತಿಕ್ಕಂಡು ಸೊ ಅಂಚ ಈ ಸುಹಾಸ್ ಹೆಗ್ಡೆರ ನಂದಳಿಕೆದ ಸುಹಾಸ್ ಹೆಗ್ಡೆರ ನೇತೃತ್ವದ ಎಂಕುಲು ಒಂಜಿ ಕಮಿಟಿ ಮಲ್ತದು ಪೂರ ಊರ್ದ ಜನಕ್ಲಿನ ಪೂರ ಲೆತ್ತದು ಎಂಕುಲು ಒಂಜಿ ಮೀಟಿಂಗ್ ಮಲ್ತದು ಹೋರಾಟ ಮಲ್ಪುನು ಪಂಡು ಡಿಸೈಡ್ ಮಲ್ತದು ಎಂಕುಲು ಸಾಧಾರಣ ಒಂಜಿ ಕಮ್ಮಿಡಿ ಸಾಧಾರಣ ಒಂಜಿ 10,000 ಜನಕುಲು ಎಂಕುಲು ಡಿಸಿ ಆಫೀಸಿಗೆ ಮುತ್ತಿಗೆ ಪಡಿಯ ಒಡೆ ಮುಟ್ಟ ಪನ್ನಾಗ ಡಿಸಿ ಎಂಗಳ ಮನವಿಗೆ ತೊಂದರೆಗೆ ಪಿದಾಯ್ ಬರ್ರೆ ತಯಾರಿದ್ದೀರು ಆರು ಒಡೆ ಮುಟ್ಟ ಪಂಡೇರ್ ಪನ್ನ ಇಜ್ಜಿ ನಿಕುಲು ಉಲಾಯ್ ಬರ್ರ ಯಾನ್ ಪಿದಾಯ್ ಬರ್ರೆ ಅಪುಜಿ ನಿಕುಲು 2 ಜನ ಹತ್ರ 3 ಜನ ಉಲಾಯ್ ಬರ್ತದೆ ನಿಕುಲು ಮನವಿ ಸೊ ಎಂಕಲ್ನ ಆ ಅಲ್ಪ ಬಾರಿ ಜನತ ಆಕ್ರೋಶ ಅಂಡು ಕಡೆಕ್ ಡಿಸಿ ಸಾಧಾರಣ 1 ಗಂಟೆ ಎಂಕಲೇನು ಕಾಪಾದು ಕಡೆಕ್ ಡಿಸಿ ಪಿದಾಯ್ ಬತ್ತದು ಎಂಕಳ ಮನವಿ ಸ್ವೀಕಾರ ಮಲ್ತಿರು ಆ ಪ್ರಕಾರ ಜನಕಲ್ನ ಆಕ್ರೋಶ ತೂದು ಟಿವಿಡ್ ನಿಕಲ್ನ ದೂರದರ್ಶನದಗಳು ಬೊಕ್ಕ ಮುಗುಲು ಪೂರ್ದ ಆ ಉನೇನು ಎಂಕಲ್ನ ಹೋರಾಟನು ಒಂಜಿ ಪ್ರಾಜೆಕ್ಟ್ ಮಲ್ತಿರು ಪ್ರಾಜೆಕ್ಟ್ ಮಲ್ಪನಾಗ ಸರ್ಕಾರ ಎಂಕಲ್ನ ಆಕ್ರೋಶ ಜನಕಲ್ನ ಆಕ್ರೋಶ ಉಂಡತ್ತೆ ಅವ್ರು ಸರ್ಕಾರದಕ್ಕೆ ಬಿಟ್ಟುಂಡು ಜನಪ್ರತಿನಿಧಿಗಳು ಮಾತ ಧರ್ಮದಗಳು ಮಾತೆಲ್ಲ ಸೇರ್ದು ಆ ಹೋರಾಟೋಡು ಭಾಗಿಯಾತಿರು ಅವೇನು ಎಂಕಲು ಸಾಧಾರಣ ಇತ್ತು 1 ತಿಂಗಳು ತೂಜೋಡು ಸಾಧಾರಣ 1 ತಿಂಗಳದ ಉಲೈ ಎಂಕಲೆಗೆ ಆದೇಶ ಅವೇನು ಕೈ ಬಿಟ್ಟಿನ ಒಂದು ಆದೇಶ ಎಂಕಲ ಕೈಗೆ ತಿಕ್ಕಡು ಖಂಡಿತ ಅಲ್ಲ ಈ ಒಂಜಿ ಪ್ರಕರಣ ನೋಡ್ಲ ಆಯ್ನದ ಬೇಗ ಆ ಒಂದು ನಮ್ಮ ನಿರೀಕ್ಷೆ ಮಲ್ಪೋಳಿ ಅಂಚೆನೆ ಐಟ್ಪಕ್ಕ ಐಕಲ್ ಬೆಳ್ಮಣ್ಣದ ಒಂಜಿ ಅವೇ ಈ 27 ಕಿಲೋಮೀಟರ್ ಒಂಜಿ ಟೋಲ್ ಗೇಟ್ ಪಾಡ್ನ ಪ್ರಕರಣ ಬರ್ತಂದು 11 ವರ್ಷ ಆಯ್ನ ಬೊಕ್ಕ ಇದು 4-5 ವರ್ಷ ತುಂಬು ಹೆಚ್ಚು ಅಂಶ ಐಟ್ಲ ಎಂಕುಲು ಉದೇ ಹೋರಾಟ ಸಮಿತಿ ನಿಧಿ ಒಂದು ಎಂಕುಲು ಜನ ಹೋರಾಟ ಮಲ್ತದ ಐಟ್ಲ ಎಂಕಲೆಗೆ ಸರ್ಕಾರ ಆದೇಶವನ್ನು ಪಿರಗೆ ತಂದು ಪಂಪಿನ ಆದೇಶ ಬತ್ತಂದು ಆ ಹೋರಾಟ ಎಂಕಲು ಕುಡಿಯ ಎಂಕಲ್ದ ಆದ ಪಂತ ಪನ್ನಾಗ ಆ ಟೈಮ್ ಆ 27 ಕಿಲೋಮೀಟರ್ ಸ್ಟ್ರೆಚ್ಡ್ ಓಲು ಟೋಲ್ ಗೇಟ್ ಪಾಂಡಲ ಈ ಹೋರಾಟ ಸಮಿತಿ ಉಂಡು ಆಯ್ತೊಟ್ಟು ಪಂಪಿನ ಮುಂಚಿ ಪ್ರತಿಜ್ಞನಿಗೆ ತೊಂದ ಆ ಪ್ರಕಾರ ಎಂಕುಲು ಪಡುಬಿದ್ರದ ಜನಕಲಿನ ಎಂಕುಲು ಜನಕಲಿನ ಎಂಕುಲು ಭೇಟಿಯಾಯ ಅಗುಲ್ಲ ಪಂಡಿರು ಎಂಕುಲು ಎಂಕಡೆ ಸಪೋರ್ಟ್ ಕೊರ್ಲೆ ಎಂಕುಲ ಮಲ್ಪ ಪಂಡಿರು ಕಡೆಕ್ ಅವಳು ದೇವಸ್ಥಾನೋಡ ಸಮಿತಿ ಮೀಟಿಂಗ್ ಅನಾಗ ಪಂಡಿರು ಇಜ್ಜಿ ನಿಗಲ ನೇತೃತ್ವದ ಆಡು ಎಂಕುಲು ಫುಲ್ ಊರದಗಳು ಫುಲ್ ಸಪೋರ್ಟ್ ಕೊರ್ಪ ವಾನ ಮುನಿದ ನಿಗಲೆ ಸಪೋರ್ಟ್ ಬೋಡ ಅವೇನು ಎಂಕುಲು ಕೊರ್ರ ತಯಾರಾದ ಉಲ್ಲ ಪಂಡಿರು ಸುಹಾಸ್ ಹೆಗ್ಡೆ ಐಕ್ ಓತೊಂಡೇರು ಇದಕ್ಕೆ ಇತ್ತ ಸುಹಾಸ್ ಹೆಗ್ಡೆ ಏಕುಲು ಅಂತ ಜನ ಬೆಳ್ಮಂಡಗಳು ಮಾತ್ರ ಇಡೀ ಕಾರ್ಕಳದ ಪಡುಬಿದ್ರದ ಮಟ್ಟದ ಸಾಧಾರಣ 40 ಗ್ರಾಮದ ಜನಕುಲು ಈ ಹೋರಾಟಡು ಎಲ್ಲ ಹಂಚಿ ಹಲೋ ಹಲೋ ನಮಸ್ಕಾರ ಏನಣ್ಣ ವಿಶ್ವನಾಥ ಪಾಟ್ಕರ್ ಬೆಳ್ಮಣ್ ಪಾತಿರ್ಲ ಅಣ್ಣ ಅಣ್ಣ ಒಂದಿತ್ತೆ ಸೌತ್ ಕೆನ್ ರೋಡ್ ಈ ಬುರ್ಚಾನ ಈ ಕೆಲವು ಪೂರ ದಕ್ಷಿಣ ಕನ್ನಡ ನಮ್ಮ ಉಡುಪಿ ತುಳುನಾಡು ಓ ಹೊಸತ್ ಕಂಪನಿ ಓ ಬಂದ್ ಹೊಸ ದಕ್ಷಿಣ ಕನ್ನಡಗೆ ಬರೋದುಂಡು ಈ ತುಳುನಾಡದ ಓ ಗವರ್ಮೆಂಟ್ ಬತ್ತ ನಮ್ ತುಳುನಾಡಿಗೆ ಹೋಗಿ ಒಂದು ನೆಮ್ಮದಿ ಫಂಡ್ ಇಜ್ಜ ಖಂಡಿತ ಒಂದೊಂದು ಮಲ್ಲ ಪ್ರಶ್ನೆ ಪುದರ ಅಭಿವೃದ್ಧಿದ ಅಂಡ ಕೆಲವು ಸರಿ ಬೊರ್ಚಾಂದಿನ ಬರೋದುಂಡು ಹಲೋ ಅಲ್ಲ ಕೇನುಂಡ ಕೇನುಂಡು ಅಣ್ಣ ತುಲೆ ಓವೇ ಪೊಸಕಾನು ಬರ್ಪುಂಡಲ್ಲ ನಮ್ಮ ಸೌತ್ ಕನ್ನಡ ಫಸ್ಟ್ ಬರ್ಪಿನಿ ದೇಗೆ ಸೌತ್ ನಮ್ಮ ದಕ್ಷಿಣ ತುಳುನಾಡು ದೇಗೆ ನಮ್ಮ ಪೂರ ಇಡೀ ತೋಜುನು ಪ್ರಪಂಚ ಕರ್ನಾಟಕ ತುಳುನಾಡು ಮಾತ್ರ ದಯಗೆ ತುಳುನಾಡು ಬೊರ್ಚಾನೆ ಕಾನೂನು ಬೊರ್ಚಾನೆ ರೂಲ್ಸ್ ದೇಗಿಂಚ ಅಪಾಂಡ ಹೋಗೋರನ್ ಬತ್ತ ನಮ್ಮ ಹೋರಾಟ ಮಲ್ತೆ ಮಾಡು ನಮಕ್ ನಂಕ ಮಿತ್ತು ಒಂಕೊಂಜಿ ನೆಮ್ಮದಿ ಪಂಡೆ ಕೊರ್ಪು ಜನ ನಮ್ಮ ಸೌಮ್ಯ ಸ್ವಭಾವದ ಐಕ್ಲ ಮನೀಪ ಜನ ಅವೇ ಮಿತ್ ಕೊನೊಂಡ ಬೇತ ಕಡೆಕ್
ಅಲ್ಪ ಗಿಡ ಉಡುಪೇರು ಬತ್ತಿನ ಕಲೆ ಅಂದ್ ನಮ್ಮಕ್ಕಲು ಏರ್ಲ ಒಟ್ಟಾಪಿಜರ ನಮ್ಮಕ್ಕಲು ಏಪ ಒಟ್ಟಾಪೆಂತುಲೆ ಪ್ರತಿ ಒಂಜಿ ಕಾನೂನ್ಲ ಪ್ರತಿ ಒಂಜಿ ಒವೇ ಒಂಜಿ ರೈಲ್ವೆ ಬತ್ತ ರೈಲ್ವೆಡ್ಲ ಮಾತೆರ್ಲ ಪರಿಹಾರ ತಿಕ್ಕಜಿ ಇತ್ತನ ಈ ಕಂಪನಿ ಬತ್ತಂದ ಪೂರ ಮಾತೆರ್ಲ ಪಂಡೇರು ಫಸ್ಟ್ ಸೌತ್ ಕೆನ ಬೇಲೆ ತಿಕ್ಕ ಸೌತ್ ಕೆನ ಒರಿಯಾಗ್ಲೆ ಬೇಲೆ ಇಜ್ಜಿ ಉಪ್ಪುಂಡು ಪೂರ UP ದಕ್ಕಲು ಪಿದಾಯ ದಕ್ಕಲು ಮಾತ್ರ ಸೌತ್ ಕೆನದಲ್ಲಿ ಏರಿ ಬೇಲೆ ಕೊರಿಯರು ನಮ್ಮ ದಯಗು ಮತ್ತೆ ಕೇಣುಜ ನಮ್ಮ ದಯಗೆ ಈ ಒಗ್ಗಟ್ಟು ವರ್ಪುಜಿ ನಮ್ಮ ಹಿಂದ್ ನಮ್ಮ ತುಳು ಜನಕ್ಲಿಗೆ ತುಳುನಾಡದ ನಮ್ಮ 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 ತುಳುವೇರು ಪಂಪಣ ನಮ್ಮ ದಯ ಒಗ್ಗಟ್ಟು ಆಪುಜ ಮಲ್ಲ ಪ್ರಶ್ನೆ ಖಂಡಿತ ಎಡ್ಡೆ ಪ್ರಶ್ನೆ ಹತ್ರ ಇಂದು ಟೋಲ್ ಮಾತ್ರ ನಾನು ಎಲ್ಲ ತುಳುನಾಡು ಉಳಿಸಿ ಪಂಡ್ ಒಂಜಿ ಬರ್ಪಿನ ಹೋರಾಟ ಮಲ್ಪಡ ಅವು ಪಂಪಿನ ಎನ್ನ ಒಂಜಿ ಅಭಿಪ್ರಾಯ ಇನ್ನೈತಿ ಎಲ್ಲ ಇಜಿರ ನಮ್ಮ ತುಳುನಾಡು ಗೆತ್ತು ತುಳುನಾಡು ದುಂಬು ನನ್ನ ಕೆಲವು ವರ್ಷ ತುಳುನಾಡು ಪಂಡ್ ಇಜ್ಜಿ ಪಂಡ್ ಮಲ್ಪುಯರ್ ನಮ್ಮ ಇಂಚನೆ ಮನ್ ಬಂದ ಚಾವರ್ಲ ಯಾವ ಇರ್ಬನ್ಲೆಕ್ಕ ಸುಮ್ಮನೆ ಒಂಜಿ ಕಡೆ ಜನ ಹೋರಾಟ ಖಂಡಿತವಾದ ಅನಿವಾರ್ಯ ಅಂಡ್ ಕಾನೂನು ಪ್ರಕಾರ ಅದನ್ನ ನೆಟ್ಟು ಪೋಡಾಪುಂಡು ಇತ್ತ ಸ್ಟೇ ಕನಪಿನ ಒಪ್ಪರೆ ಅವತ್ತು ಬೇತೆ ಬೇತೆ ಪ್ರಕ್ರಿಯೆ ಅವು ಒಡೆ ಮುಟ್ಟಿರ್ತಾನೆ ಐಕ್ ಪಬ್ಲಿಕ್ ಇಂಟ್ರೆಸ್ಟ್ ಲಿಟಿಗೇಷನ್ PIL ವ್ಯವಸ್ಥೆ ನಿಂಕುಲ್ ಮಲ್ತೊಂದುಲ್ಲ ಹೋರಾಟಗ ಸಮಿತಿದ ಅವತ್ತು ಹಿಡ್ದೆ ಐಡಿದಿಚ್ಚಿ ಪಂಡೆತ ಅವು ಏತು ಪಂಡಲ್ಲ ಅವು ಪ್ರಾಸೆಸ್ ಅನ್ನಾಗ ಇಟ್ ವಿಲ್ ಟೇಕ್ ಲಾಂಗ್ ಟೈಮ್ ಅವು ಸಮಯ ಮಸ್ತ್ ಗೆತೋನುಂಡು ಐಕ್ ಬೇತೆ ಬೇತೆ ರೀತಿದ ಪ್ರೊಸೀಜರ್ಸ್ ಉಂಡು ಸುರು ಕೊಂಚ ತಡೆ ಕನ್ಪಿನ ಪ್ರಯತ್ನ ತಡೆ ಕನ್ಪಿನಿಂದ ಅಂಡಲ್ಲ ಒಂದು ರಾಜ್ಯ ಸರ್ಕಾರದ ಮಿತ್ತಾಯಿ ನಿರ್ಧಾರ ನಮ್ಮ ಲೋಕಲ್ ಪೋಟೆಗೆ ಹಾಕಿ ನಮ್ಮ ಏತು ಬಂಡಲ್ಲ ನಮ್ಮ ಹೈಕೋರ್ಟ್ ಕೊಡಾತಿನ ವ್ಯವಸ್ಥೆ ಅವಡ ಐಕ್ ಪ್ರೊಸೀಜರ್ಸ್ ಮಸ್ತ್ ಉಂಡು ಐಕೆ ಅವು ಒಂಜಿ ಕಡೆ ಟೆಂಗಲ್ ಕಾನೂನು ಕಮಿಟಿ ಹಿಡಿದು ಅವಲ ಆವಂದೇ ಉಂಡು ಹೌದಲ್ಲ ಉಂತುದಿಕ್ಕೆ ಅವು ಐತ ಪಾಟಿಗೆ ಅವು ಆವೊಂದುಂಡು ಅಂಡ್ ಐಡ್ದು ಮುಂದು ಸಡನ್ ಆದ ಅಗುಲು ಬರ್ತದೆ ಅವಳು ಗುದ್ದಲಿ ಪೂಜೆ ಮಲ್ಪನಾಗ ಜನಕ್ಕೂ ಇಮಿಡಿಯೇಟ್ ಆದ ರೆಸ್ಪಾಂಡ್ ಮಲ್ತದೆ ಜನಾಂದೋಲನ ಅಂಡ ಮಾತ್ರ ನೀಕ ಶಾಶ್ವತ ಪರಿಹಾರ ಇಜ್ಜಿನ ಶಾಶ್ವತ ಇಜ್ಜವು ದಯಪಣ್ಣ ಕೋರ್ಟ್ಗೆ ಬೋಣೊಂದು ಅಂಡಲ್ಲ ಐಕೆ ಸಮಸ್ಯೆನೇ ಆಪುಣ ದಯಪಣ್ಣಗ ಆತು ಸುಲಭೋಡು ಒಂದು ದಯಪಣ್ಣಗ ನಮ್ಮ ಐತೆ ಶಾಸಕಾಂಗನೇ ಪ್ರಮುಖವಾಯಿನ ಪಾತ್ರ ಒಪ್ಪಣ ಮಾಡಿದ ನಮ್ಮ ಸಂವಿಧಾನಡ್ಲ ಶಾಸಕಾಂಗನೇ ಪ್ರಮುಖವಾಯಿನ ಪಾತ್ರ ವಹಿಸವ ನಡೆದಾರ ಜನರಿಂದ ಆಯ್ಕೆ ಮಾಡಿದಂತ ಸರ್ಕಾರ ಶಾಸಕಾಂಗ ಕಾರ್ಯಾಂಗ ನ್ಯಾಯಾಂಗಡ್ ಶಾಸಕಾಂಗಗೂ ಅತಿ ಹೆಚ್ಚಿನ ಪ್ರಾತಿನಿಧ್ಯ ಇಪ್ಪು ನಡೆದಾರ ನಮಕ್ ಐಕ್ ಅಗಲ್ನ ಐಕ್ ಬೋರ್ಡ್ ಆಯ್ತಿನ ವ್ಯವಸ್ಥೆ ಎಲ್ಲ ಎಂಕುಲ್ ಮಲ್ಪೊಂದಿನ ಸಂಪುಟ ಸಭೆ ತೀರ್ಮಾನದ ಅವಕಾಶ ಉಂಡೆ ಅತ್ ಗೆಜೆಟ್ ಆವಡುಂದಾಗಲಿ ಕ್ಯಾಬಿನೆಟ್ ಮೀಟಿಂಗ್ ಅದೇ ಒಂದು ನಿರ್ಧಾರ ಆತಿನಿ ದಯಪಣ್ಣಗ ರಸ್ತೆದ ಮೇಂಟೆನೆನ್ಸ್ ಮಲ್ಪನಾಗ ಐತವರಿ RTI ಕಾರ್ಯಕರ್ತೆಯರು ಪಂಡಿರು ಒಂದಕ್ಕೆ ಲೋನ್ದ ವ್ಯವಸ್ಥೆ ಮಲ್ತದೆ ಪಂಡದೆ ಯಾನ್ ಪನ್ಪಿನಿ ಅಗಲು 51 ಕೋಟಿ ರೂಪಾಯಿದ ರಸ್ತೆಗಳ ಒಂಜಿ ರಾಜ್ಯ ಸರ್ಕಾರ ಲೋನ್ ಮಲ್ಪನು ಪಂಡ ಒಂದು ಎಂಕಲಿಗೆ ಅರ್ಥ ಒಂದಿಜ್ಜಿ ಒಂದಕ್ಕೆ ತಿಳಿಪಡ ಉಲ್ಪಡ ಅಂಚಿನ ದುರಂತ ಆತನ ಬೊಕ್ಕ ಅವೇನಿತ ಮೇಂಟೆನೆನ್ಸ್ ಮಲ್ಪರೆ ಅಂತ ಪನ್ಪಿರಿ ದಾದ ಮೇಂಟೆನೆನ್ಸ್ ಬಂದು ಗೊತ್ತಿದ್ದೆ ಆಗಲ್ಲ ವಿಚಾರ ದಾದ ಅಂತ ಬಂದು ಗೊತ್ತುಂಡೆ ಅವು ದಾದ ಬಣ್ಣಗ ಅಲ್ಪ ಹೈಯೆಸ್ಟ್ ಇಂಡಸ್ಟ್ರಿಯಲ್ ಆತ ಮೋರ್ ದನ್ 10 ವೀಲರ್ಸ್ ಗಾಡಿಲು ಜಾಸ್ತಿ ಬೋಪನ್ ಅಲ್ಪ ಬೊಕ್ಕೊಂಜಿ ದಾದ ಬಣ್ಣ ಕರಾವಳಿ ಪರೇಟ್ ಪಡುಬಿದ್ರೆಡ್ದು ಬತ್ತಿನ ಕಾರ್ಕಳ ಏರಿಯೋಡು ಅತಿ ಹೆಚ್ಚು ಜಲ್ಲಿ ಉತ್ಪಾದನಾ ಘಟಕ ಕ್ರಷರ್ಸ್ ಕೆಂಪು ಕಲ್ಲು ಗಣಿಗಾರಿಕೆ ದಾದ ಬಣ್ಣಕ್ಕೆ ಅವು ಝೋನ್ ಪುರಾದು ಬಾರಿ ಸಿಸ್ಟಮ್ಯಾಟಿಕ್ ಆದ ಪೋಪುನು ಐ ನಿರ್ಧಾರ ಒವೇ ರೀತಿಯ ರಸ್ತೆ ಕನ್ಸ್ಟ್ರಕ್ಷನ್ ಮೂಲಕ ಆಪುಂಡಲ್ಲ ಈತ ಕಾಂಕ್ರೀಟ್ ರಸ್ತೆ ಆಪುಂಡಲ್ಲ ಜಲ್ಲಿ ಉಪ್ಪಡು ಪೊಯ್ಯ ಉಪ್ಪಡು ಸಿಮೆಂಟ್ ಉಪ್ಪಡು ಮೋರ್ ದನ್ 10 ವೀಲರ್ಸ್ ಗಾಡಿಲೆ ಪೋಪುಂಡು ಆ ರಸ್ತೆನು ಅತಿ ಹೆಚ್ಚಾದ ಇತ್ಯದ ಮಟ್ಟಿನ 10 ವೀಲರ್ಸ್ ಯೂಸ್ ಮಲ್ತೊಂದುಲ್ಲೇರು ಅಲ್ಪ ಕೈಗಾರಿಕಾ ಘಟಕಲ್ ಆತನು ಇಂಡಸ್ಟ್ರಿಯಲ್ ಏರಿಯಾ ಆತನು SEZ ಉಪ್ಪು M11 ಉಪ್ಪು ನಾಗಾರ್ಜುನ ಉಪ್ಪು ಅಗುಲು ಮೇನ್ ಟಾರ್ಗೆಟ್ ಎಂಚಿನ ಮಲ್ತೇರು ಪಣ್ಣಂದಾಂಡ ಲೋಕಲ್ ಗಾಡಿ ಇರ್ದೆ ಜಾಸ್ತಿ ಎಂಕ್ಲಿಗೆ ಮಲಮಲ್ಲ ಗಾಡಿದ ತಿಕ್ಕೊಂಡು ಪಣ್ಣ ಪೆನ್ನಂಚಿನ ಆಲೋಚನೆ ಆಗಲ್ಲ ದುರಾಲೋಚನೆ ಅಂಡ್ ಐದಾರ ದಾದಾಪುನ್ ಬಂಡ ಪಿದಾಯಿದ ಗ್ರಾಮದ್ದು ನಮ್ಮ ಗ್ರಾಮಗೂ ಬರ್ಪಿನ ಆ ರಸ್ತೆನ ಉಪಯೋಗ ಮಲ್ಪುನ ಜನಕ್ಕಲು ಆಟೋಮೆಟಿಕ್ ಕಮ್ಮಿ ಆಪುಂಡು ಇತ ಗೂಗಲ್ ಮ್ಯಾಪ್ ಪಾಡ್ದು ತೂಲೆ ಟೋಲ್ ಒಂದು ತೋಜಾಯಿ ಪೆಟ್ಟಿಗೆ ಜನಕ್ಕಲು ಮಾರ್ಗ ಉಪಯೋಗ ಮಲ್ಪೇರು ಬೊಕ್ಕ ಆಮೆ ಹಿಡಿದು ಬರ್ಪಿನಾಗಲು ಬದಲಿ ರಸ್ತೆ ಗ್ರಾಮದ ರಸ್ತೆ ಉಪಯೋಗ ಮಲ್ಪೇರು ಗ್ರಾಮದ ರಸ್ತೆಗಳು ಹಾಲಾಪ ಶಾಲೆದ ಹಳ್ಳಿದ ಜನಕ್ಕಲು ನಡ್ತೊಂದು ಪೋನಾಗ ಈ 10 ವೀಲರ್ 8 ವೀಲರ್ ಗಾಡಿಲು ಬದಲಿ ರಸ್ತೆ ಉಪಯೋಗ ಮಲ್ತ ಅಂದ ಆಕ್ಸಿಡೆಂಟ್ ಜಾಸ್ತಿ ಆಪುಂಡು ಹಳ್ಳಿ ರಸ್ತೆ ಕೂಡು ರಸ್ತೆಲೆಡು ಪೂರ ವಾಹನ ದಟ್ಟಣೆ ಜಾಸ್ತಿ ಆಪುಂಡು ಪಿದಾಯಿದ ಗಾಡಿಲು ಬರಂದ ಎತ್ತಿ ನಿರ್ಧಾರ ಕಾರ್ಕಳ ಪಡುಬಿದ್ರಿ ರಸ್ತೆದ ಅಪರಾಧ ಪ್ರಕರಣಗಳು ಜಾಸ್ತಿ ಆಪುಂಡು ಅಲ್ಪ ಜನಕಲೆಗ್ ಪಿದಾಯಿಡ್ದು ಬರ್ಪಿನ ಒಂಚಿನ ರೀತಿಯ ವ್ಯಾಪಾರ ವಹಿವಾಟು ಸಂಪೂರ್ಣ ಬಂದಾದ ಅಲ್ಪ ಪಡುಬಿದ್ರಿ ಪೇಂಟೆ ಸೈಪುಂಡು ಕೋಡೆ ಅಲ್ಪ ಒರಿ ಹೋರಾಟಗಾರರು ಪಂಡ್ಯರು ನಮ್ಮ ಪಡುಬಿದ್ರಿ ಪೇಂಟೆ ಸೈಪುಂಡು ಸರ್ ಟೋಲಾಂಡ ದಯಪಣ್ಣ ನಿಗಲ್ ಲಂಚಿಡ್ದು ಪಿದಾಯಿಡ್ದು ಬರ್ಪಿನಾಗಲು ನಿಗಲು ಕುಡಂಜಿ ಮುದ್ರಂಗಡಿ ರೋಡ್ ಹೋದು ನಿಗಲು ಕಟ್ಪಾಡಿಗೆ ರೀಚ್ ಆದ ಉಡುಪಿಗೆ ಹೋಗ್ಪಾರ ಈ ರಸ್ತೆಯನ್ನು ಬಂದ್ ಮಲ್ಪಾರ ಬಂಡದೆ ಈ ರಸ್ತೆಯನ್ನು ನಿಗಲು ಬರ್ಪುಜಾರ ಬಂಡದೆ ಅಲ್ಪ ಗ್ರಾಮದ ರೋಡ್ ಸೈಡ್ ಅಭಿವೃದ್ಧಿ ಕುಂಠಿತ ಆಪುಂಡು ಅಲ್ಪ ಅಂಗಡಿಲಿಗೆ ವ್ಯಾಪಾರ ವಹಿವಾಟು ಕಮ್ಮಿ ಆಪುಂಡು ಒಂದೆರಡು ದಾದ ಬಣ್ಣಗ ನಮ್ಮ ಇಂಚೆಡು ವ್ಯಾಪಾರ ವಹಿವಾಟನ್ನ ಬಂದ್ ಮಲ್ತೊಂದು
ನಮಕ್ ನಷ್ಟ ಮಲ್ತೊಂದು ಕೂಡ ಟೋಲ್ನ ಕಟ್ಟೊಂದು ಸಂಪೂರ್ಣವಾದ ಅಲ್ಪದ ಏರಿಯಾದ ಅಭಿವೃದ್ಧಿಯ ಕುಂಠಿತ ಆಪುಂಡು ಕೆಲವರು ಬಂದ್ಬೇರೆ ಅಲ್ಪ ಟೋಲ್ ಆಗಿಬಿಟ್ಟು 4 ಅಂಗಡಿ ಆಪುಂಡು ಏನಿನ ವಾಟರ್ ಬಾಟಲ್ 4 ಅಂಗಡಿ ಚಿಪ್ಸ್ 4 ಅಂಗಡಿ ಬಂಡ ಬೊಕ್ಕ ಅಲ್ಪದ ಸ್ಥಳೀಯರಿಗೆ ಒವೇ ರೀತಿಯ ಡೆವಲಪ್ಮೆಂಟ್ ಅಲ್ಪ ಆಪುಂಡು ಜನಗಳಿಗೆ ಮಂಗ ಮೇಲ್ಪರೆ ಬೇತೆ ಬೇತೆ ರೀತಿ ಆಮಿಷ ಕೊರ್ಪನೆ ಸ್ಥಳೀಯರಿಗೆ ಸ್ಟೋಲ್ ಮುಕ್ತ ಮಲ್ಪ ಬನ್ಪಿನ ಸ್ಥಳೀಯರಿಗೆ ಬೇಲ ಕೊರ್ಪ ಬನ್ಪಿನ ಎಂಕುಲ್ ತೂತ ಯಜಮಾಡಿ ಟೋಲ್ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಅಣ್ಣ ಏರು ನಾನು ಸಂತೋಷ್ ಬಂದು ಪಲ್ಲಣ್ಣ ಪಾತರ್ಲೆ ಅದ್ ನಿಗಲ ಟಿವಿದ ಕಾರ್ಯಕ್ರಮ ಮಾಡೋ 24 ತಿರುಗಂತ ಜನ ಒಂದು ಹೆಚ್ಚಾಗಿರು ಗೊತ್ತಾಗ್ಬಿಡೋದು ಪಬ್ಲಿಕ್ ಒಂದು ಜನಕುಲಿಗಂತೆ ಖಂಡಿತ ಚೋಲ್ದ ಬಗ್ಗೆ ಒಂದು ಬೊಕ್ಕ ಎಲ್ಲಂಜಿ ನಮ್ಮ ಹೋರಾಟ ಮಲ್ಪನಾಗ ಜನಕುಲು ಸಪ್ ಮಲ್ಪೇರೆ ಬೊಕ್ಕ ನಿಗುಲ್ಲ ಟಿವಿದಾಗ ಮಾಧ್ಯಮ ತಿರುಪುರ ಮಲ್ತಂಡ ಅವು ಗ್ಯಾರಂಟಿ ಹಾಕಲು ಮಲ್ಪೇರೆ ಮುಲ್ತರು ಬೊಕ್ಕ ಆರೋಗ್ಯ ಕಡೆ ಪನ್ಯಾಕ ಈ ಚೂರ್ ಜೋರ್ ಪಾತ್ರಲ್ಲ ನೇರ ನೆಟ್ವರ್ಕ್ ಸರಿ ಜೋಗೊತ್ತು ಸರಿ ಕೇನು ನಾಗಾರ್ಜುನ ನಾನಂಜಿನೆ ಕೆಲಸ ಕೊರ್ಪೆ ಅವು ಕೊರ್ಪೆ ಅನ್ ಬಂಡೇರು ಊರ್ದಾಗಲೇ ಕೆಲಸ ಪೂರ ತಮಿಳ್ದಾಗಲು ತಿಂಜಿ ಬೋತಿ ರೈಟ್ ಅಂಚನೆ ಪೂರ ಒಂದು ಕೆಲಸ ಕೊರ್ಪೆ ಕೆಲಸ ಬಂದು ಮಂಗ್ಯಾಲ್ ಹೋರಾಟ ಎಲ್ಲ ಮಲ್ಪುಜೇರುಂದು ಇತ್ತೆ ಒಂದು ಬೆಲ್ಮಂದ ಹೋರಾಟ ಒಂಜಿ ಗಟ್ಟಿ ಆಯ್ನ ಹೆಸರು ದಾನಿ ಅಗುಲು ಪಿರಪೋಯರು ಅಂಚನೆ ಒಂದು ಹೋರಾಟ ಗಟ್ಟಿ ಆದ್ ಅಗುಲು ಪಿರಪೋಯಡ ನಮಗೊಂಜಿ ಸಮಸ್ಯೆ ನೆಪ್ಪುಜಿಬೇಕ ಲಾಯ್ಕಾಪು ಅಂಚ ಮಾತಾಡ್ಲ ಜನಕುಲ್ಲ ಸಹಾಯ ಮಲ್ಪೊಡೆ ಪೂರ ಅಂಚ ಖಂಡಿತ ಅನ್ನ ಜಯಣ್ಣ ಇತ್ತನ ಮೆಚ್ಚ ಪುರ್ತು ನನ್ನ ಉರಿದಿಜಿ ಹೋರಾಟ ವಾ ರೀತಿ ಪೋಗ್ಬಿಟ್ಟು ನನ್ನ ದುಂಬುದ ಹೋರಾಟದ ಪಜ್ಜೆಲೆಂಚ ಅವನ್ನೆಲ್ಲ ಬರೋಂಜರು ನನ್ನ ಇತ್ತೆ ಎಂಕುಲು ಇತ್ತೇನೆ ಪನ್ಲೆಕ್ಕ ಪ್ಲಾನ್ ಪಾಡ್ಲೆಕ್ಕನೆ ಬೆಳ್ಮಂದ ಸುಹಾಸೆಗ್ಡರ್ ನೇತೃತ್ವಡು ಊರುಡು ಲಕ್ಷ್ಮಣ್ ಶೆಟ್ರ್ ಅಡುವೆದ ಅವು ದಾಯಗಾರೇನ ಎಂಕುಲು ತುಂಬುದಿ ಅಂದ್ ಬಂಡ ಎಂಕುಲು ಕೆಲವು ನಾಗಾರ್ಜುನದ ಐತನೇತ ಹೋರಾಟ ತುಂಬಿತ್ತೇರು ಬಕ ಆರ್ಲ ಸದ್ಯೋಗು ಹೋರಾಟದ ಇತಿಹಾಸ ಅಂತೂ ಕೊಳಚೂರು ಗೊತ್ತದ ಜಯಣ್ಣ ಅರಣಂಜಿ ನೆನಪು ಮಲ್ಪಡೆ ಅರಣಿ ಏಪಗ್ಲ ನೆನಪುದೀನಿ ಅಂಚಿನ ಕಾರ್ಗು ಮುಟ್ಟು ಪಾಡಂದಿನ ಒಂಜಿ ಸನ್ಯಾಸಿ ಲೆಕ್ಕ ಇತ್ತೇರಾರು ಇತ್ತೆ ಅಂಚೆ ಲಕ್ಷ್ಮಣ್ ಶೆಟ್ಟಿ ಎಂಕುಲು ಮಾತ ಬೊಕ್ಕ ಎರೆಗ್ಲ ಅರೇನ ಅಧ್ಯಕ್ಷೆ ಮೇರೆ ಕಾರ್ಯಾಧ್ಯಕ್ಷೆ ಎರೆಗ್ಲ ಒವ್ವ ಒಂಜಿ ತಂತ್ರಿಲಿ ಇತ್ತೇನೆ ಬಂಡೆ ಎರೆಗ್ಲ ಪಕ್ಷ ಒಂದು ಪೋಸ್ಟ್ ಆಯಾ ಉಂಬೆ ದಾಲಜ್ಜಿ ಮಾತೆರ್ಲ ಹೋರಾಟಗಾರ ಎಂಕಲ್ನ ಉದ್ದೇಶ ಒಂಜೆ ಟೋಲ್ನ ಒಂದು ಬಂದವು ಈತೆ ಉದ್ದೇಶ ಬೊಕ್ಕ ಸುರುಕೇನ ಏನ ಬಂಡೆ ಉಂದೇನು ಸುರು ಇತ್ತೆ ಬೆಳ್ಮಂಡ ಆಯ್ನ ಹಿಡ್ದು ಬೊಕ್ಕ ಪಡುಬಿದ್ರಿ ಸುರು ಮಲ್ಪನಾಗ ಎಂಗುಲ್ ಜಾತಿ ಧರ್ಮ ಮತ ಭೇದದ ಅಂತೆ ಅವು ಕಂಚಿನ ಅಡ್ಕವಂತೆ ಮುಸಲ್ಮಾನ್ ಏರಿಯಾ ಆ ಮುಸ್ಲಿಂ ಜವಣಿರ್ ಅಲ್ಪ ಅಂತ ಎಡ್ಡಲ್ಲಿ ಅಕುಲ್ ಅವೇನ್ ತೂದು ಸುರುಕು ಗಿಡತೊಂದು ಎತ್ತೆ ಅಕುಲ್ ಬೊಕ್ಕ ಒರಿಯ ಬಂದ ಎಡ್ಡೆ ಇತ್ತೆ ಉಂದಾವಡು ಇತ್ತೆ ಶುಕ್ರವಾರದ ಮರಣಿ ಮಸೀದಿಗೆ ಹೋತುಂಡು ಇತ್ತೆ ಎಲ್ಲ ಶುಕ್ರವಾರ ಅಲ್ಪ ಕೊರ್ಕೊಂಡು ಬೊಕ್ಕ ಕ್ರಿಶ್ಚಿಯನ್ ಪಂಡ ಪೂರ ಧರ್ಮ ಅಲ್ಲ ಕ್ರಿಶ್ಚಿಯನ್ ಜನಸಂಖ್ಯೆ ಅಂತ ಕಮ್ಮಿ ಉಂಟು ನಮ್ಮ ಅಲ್ಪ ಬೆಳ್ಮಂಡ ಸೈಡ್ ಜಾಸ್ತಿ ಉಂಟು ಪಡುಬಿದ್ರಿ ಆಂಡಲ ಇತ್ತಿನ ಒಂಜಿರ ಇಲ್ಲದೋಗ್ಲ ಅಂಡಲ ಬರೋಂದೇ ಇಲ್ಲ ನಮ್ಮ ಪ್ರತಿ ಪಕ್ಷ ಐತೆ ಎಂಕಲ್ಲ ಏನ ಮೀಟಿಂಗ್ ಹಾಕೊಂಡ ಪೂರಾ ಪಕ್ಷದ ನಾಯಕರನಗಳು ಅಲ್ಪ ಒಪ್ಪಿಗೆ ಪ್ರತಿದಿನ ಅಲ್ಲ ಮಾತಾ ಪಕ್ಷದ ನಾಯಕರನಗಳು ಏರ್ನಲ್ಲ ಪುದರಿಚ್ಚಿ ಇದು ಎಲ್ಲಂಜಿದ ಹೋರಾಟ ಎಂಚ ಹಾಕೊಂಡು ಬಂಡ ವೇದಿಕೆಡು ಒಂಜೇ ಕುರ್ಚಿ ಏರು ಪಾತಿರ್ವೆ ಆಯ ಮಾತ್ರ ಎರೆನ್ಲ ಅಲ್ಪ ಮಿತಿದಿದು ಎರೆನ್ಲ ಸಾಲ್ಬಾರ್ದು ಗೌರವ ಮಲ್ಪಾರ್ದು ಎರೆನಲ್ಲ ವ್ಯಕ್ತಿ ಪ್ರತಿಷ್ಠೆ ಮಲ್ಪುನಂಚಿನ ಕಾರ್ಯಕ್ರಮ ಎಂಕಲ್ಡ ಇಜ್ಜಿ ಅವು ಸುಹಾಸ್ ಎಡ್ರು ಸುರುಟೆ ನೇರವಾದ ಬಂದು ಬಿಡ್ತೇವೆ ಅವು ಬಾರಿ ಶೋಕು ಇತ್ತೆ ಎಂಕುಲ್ ಮೀಟಿಂಗ್ ಮಲ್ಪನಾಗ ಅಂಚೇನೆ ಒರಿಯೇ ಎದುರು ಪೋಪಿನಿ ಆಯನ ದಾದೊಂಡು ಪನ್ಪಿನಿ ಆಯ ಕುಲ್ಲು ಬೊಕ್ಕರು ಇಲ್ಲಕ್ಕೊಂದು ಪೋಪಿನಿ ಈ ಪಾತೇರು ಆಯನ ಪನ್ಪಿನಿ ಉಂಟು ಇತ್ತೆ ಇಲ್ಲ ಪೋಪಿನ ವಿಚಾರಲಾತೆ ಎಂಕುಲ್ ಇತ್ತೆ ಪೂರ ಎಂಕುಲ್ ಮಾತನೆಟ್ಟಿ ಏರುಲ್ಲಾರ ಎಂಕುಲ್ಲತ್ತೆ ಬೈಯಾಗ ಮೂಜರೆ ಗಂಟೆ ಹಿಡ್ದು 5 ಗಂಟೆ ಮುಟ್ಟ ಇಲ್ಲಿ ನಡತದ್ದು ಬರ್ತೀನಿ ಮಾತ ಕಾಕಜಿ ಕೊರೊಂದು ಅಂಚ ಆ ರೀತಿ ಎಂಕುಲ್ ಜನಕಲ ಪ್ರತಿಕ್ರಿಯೆ ಬಾರಿ ಹಿಂಗ್ ಬಾರಿ ಖುಷಿಯಾಬಿನ್ ಬಂಡ ಒಂಜಿ ಇಲ್ಲ ಬಾಕಿಲಿಗೆ ಪೋನಾಗ ಫಸ್ಟ್ ಅಕಲಿಗೆ ದಾದ ಉಂದಿನ ಕೂಡ ಒಂದು ಎಲೆಕ್ಷನ್ ವಿನ್ ಬರ್ತನ ಅಂಚೆ ಇಲ್ಲ ಬಾಕಿಲ್ ತುಂತಿ ಬಾರಿ ಚಾಯ್ ನಿಗುಲ್ ಪನ್ನೊಂದು ಜಂಗುಲ್ ತುಯ್ಯ ಪೂರ ಪ್ರತಿ ಅಂಗಡಿ ಅವಲು ಮೂಲು ಪೂರ ಹೋರಾಟಕ್ಕೆ ಬೆಂಬಲವಿದೆ ಬಂಪಿನ ಒಂಜಿ ಪ್ಯಾಂಪ್ಲೆಟ್ ಪಾಡೋಲ್ಲ ಎಂಕುಲ್ ಉಲ್ಲ ಪ್ರತಿ ಒಂಜಿ ಜನಲ ಎಂಕುಲ್ ಉಲ್ಲ ಅಂದೇ ಉಲ್ಲ ದೇವರದ ಎಂಕಲಿಗಿತ್ತಂಚೂರು ಬರ್ಸಲ್ಲ ಅಂತೆ ಪುರ್ಸೊತ್ ಕೊರೊಂದು ಎಲ್ಲಂಜಿದ ಹೋರಾಟಗೂ ದೇವರೆಲ್ಲ ಸಹಕಾರ ಕೊರೊಂದೇ ಇಲ್ಲ ಅಂಚ ಹೋರಾಟ ಸಕ್ಸಸ್ ಆಪಿನಿ ಖಂಡಿತ ಒಂದು ಟೋಲ್ ಬಂದ್ ಆಪಿನಿ ಖಂಡಿತ ಒಂದು ಎಲ್ಲಂಜಿದ ಎಂಕಲ್ನ ಹೋರಾಟ ಎಂಕಲ್ನ ಜನಾಕ್ರೋಶ ಎಂಗುಲ್ ತೋಜಾವ ಉಂತುಜಿಂದ ಬೊಕ್ಕ ನಿರಂತರ ಹೋರಾಟ ಚಾಲಿ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.